ಹಲೋ ನಮಸ್ಕಾರ. V4NEWS ಅರ್ಪಣೆ ಮಲ್ಪುನಂಚಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತ್ರಲೆ ಮೋಕೆಡ್ ಎತ್ಕೊನದುಲ್ಲ ಅಂಡ್ ಈ ಸತಿ ಡಬಲ್ ಎತ್ಕೊನದುಲ್ಲ ದಾಯಗನ್ ಬನ್ನಗ ನವ ಉಲ್ಲ ಫೈನಲ್ ಶೋ ಡೌನ್ ದ ಗ್ರ್ಯಾಂಡ್ ಫಿನಾಲೆ ಆಫ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 and this is ವಿನೀತ್ ಕುಮಾರ್. ಇಲ್ಲಿ ಮಾತಾಡಲ್ಲ ಗೊತ್ತುಂಟು ಇನೀತ ಸಂತೆ ಬತ್ತು ಬೂರ್ದಿನಿ ನಮ್ಮ ಫೈನಲ್ ದ ಸಂತೆ ಬತ್ತು ಬೂರ್ದಿನಿ ಉರ್ವ ಸ್ಟೋರ್ ಡುಪುನಂಚಿನ ಅಂಬೇಡ್ಕರ್ ಭವನಡ್ ಅವತ್ತಂದ ನಮಕ್ ಸಾಥ್ ಕೊರೊಂದುಲ್ಲೇರ್ ನಮ್ಮ ಸಪೋರ್ಟರ್ಸ್ ಆದ ಟೀಮ್ ಸುಂಕದ ಕಟ್ಟೆ ಫ್ರೆಂಡ್ಸ್ ಸುಂಕದ ಕಟ್ಟೆ ಉರ್ವ ಸ್ಟೋರ್. ಸೊ ಅಂಚೆನೆ ನಿಕ್ಲೆ ಮಾತಾಡಲ್ಲ ಗೊತ್ತಿತ್ತಿಲ್ಲ ಕಾನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಪವರ್ಡ್ ಬೈ ಲ್ಯಾಂಡ್ರೇಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಅಂಚೆನೆ ಅರುಣಾ ಮಸಾಲಾ ಐತ ಒಟ್ಟುಗು ಕೋ ಪವರ್ಡ್ ಬೈ ಪ್ರಿಸ್ಟೇಜ್ ಗ್ರೂಪ್ಸ್ ಅಂಡ್ ಅಂಚೆನೆ ಆಟೋಮೊಬೈಲ್ ಪಾರ್ಟ್ನರ್ ಆದ ವೋಲ್ಕ್ಸ್ವ್ಯಾಗನ್ ಮ್ಯಾಂಗ್ಳೂರ್, ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ಆದ ಓಷನ್ ಪರ್ಲ್, ಎಜುಕೇಶನ್ ಪಾರ್ಟ್ನರ್ ಆದ ಜಿಟೆಕ್ ಕಂಪ್ಯೂಟರ್ ಎಜುಕೇಶನ್. ಸೊ ಐತ ಒಟ್ಟುಗು ನಮ್ಮ ಮೋಕೆದ ಕೋ ಸ್ಪಾನ್ಸರರ್ಸ್ ಇಂಚೊಲ್ಲೆರ್ ರಾಯಲ್ ಹೆವೆನ್ ರೋಸ್ ಪ್ರೊಫೆಷನಲ್ ಯೂನಿಸೆಕ್ಸ್ ಸೆಲಾನ್, ಪಲ್ಲವೀಸ್ ನ್ಯೂಟ್ರಿಮಿಕ್ಸ್, ಬಿಡಿಜಿ ಪೈ ಎಂಟರ್ಪ್ರೈಸಸ್, ಎಸ್ಎಲ್ ಶೇಡ್ ಜ್ಯುವೆಲರ್ಸ್ ಅಂಡ್ ಡೈಮಂಡ್ ಹೌಸ್, ಕ್ಯಾಲ್ಗರಿ, ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್, ಹೋಟೆಲ್ ಲಕ್ಷ್ಮಿ ಸಿಟಿ ಸೈಡ್, Winsome Solar, Vinayaka Marketing, SN Enterprises, Highlight Lighting Studio, Kling Krishna Cafe, Car Decor Kadri, Bima Jewelers, Hotel Rupa, Indus Care Equipment, St. Joseph Engineering College, Dr. M.V. Shetty Group of Colleges, 11 Men's Wedding Studio, Vasudev Stores, West Coast, Digital Planet, GL Acharya Jewelers, Ranchane Black and Black Fashion Analyst, Costume Cottage, Glitz Entertainment and Olympic Sports. And Anchane Inita Nama supported by sponsors in Cholle, Kumble Solar, Energy Solutions Private Limited, Fortex Solutions, We Care Hair and Skin Clinic, Mudra Printers, Proprietor B. Keshava, Kangan Distributors Club, Ranchane LED Zone, Karavli Sports, BMR Gold and Diamond, Bhargavi Hypermarket, Badalbag, Mangalore. ಸೊ ಅಂಚೆನೆ ಇತ್ತ ನಾನೊಂಜಿ ಟೀಮ್ ವೇದಿಕೆದ ಮಿತ್ ಬರೊಂದುಂಡು ಪರ್ಫಾರ್ಮೆನ್ಸ್ ಕೊರಿಯರ್ ದಟ್ ಈಸ್ ಕಾರ್ ಡೆಕಾರ್ ಹರಿಣಿ. ಕಾರ್ ಡೆಕಾರ್ ಹರಿಣಿ ಸೀಸನ್ 3 ದ ಚಾಂಪಿಯನ್ ಟೀಮ್, ಪೋಯಿನ ವರ್ಷದ ಚಾಂಪಿಯನ್ ಟೀಮ್ ಒಂಜಾತ್ ಕಾಮಿಡಿದೊಟ್ಟಿಗೆ ಅಕ್ಕಲನೆ ಒಂಜಿ ಸ್ಟೈಲ್ಡ್ ಜನಕ್ಲೆಂದ ತೆಲ್ಪ ಒಂದು ಬೈದಿನಂಚಿನ ಒಂಜಿ ಸೂಪರ್ ಆಯ್ನಂಚಿನ ಟೀಮ್ ಬನ್ನಗ ಕಾರ್ ಡೆಕಾರ್ ಹರಿಣಿ ಅರುಣ್ ಚಂದ್ರ BC ರೋಡ್ ಮೆರ್ನ ನೇತೃತ್ವದ ಈ ತಂಡ ಇನಿ ವೇದಿಕೆಡ್ ಸೀಸನ್ 4 ದ ಫಿನಾಲೆಡ್ ವಾ ರೀತಿದ ಪರ್ಫಾರ್ಮೆನ್ಸ್ ಕೊರ್ಪುನು. ಲಾಸ್ಟ್ ವರ್ಷದ ಸೀಸನ್ 3 ದ ಪರ್ಫಾರ್ಮೆನ್ಸ್ ಇರ್ಲ ಎಡ್ಡೆ ಪುಂಡ ಅದು ಎಂಚೊಪ್ಪುಂಡು ದಾದೊಪ್ಪುಂಡು ಬಂದು ಗೊತ್ತುಜಿ. ಬಟ್ ಒನ್ ಆಫ್ ದ ಟಫೆಸ್ಟ್ ಟೀಮ್ ಅನ್ ಬನೊಲಿ ಉದ್ದಗಲಗಲ ನಮ್ಮ ಈ ಒಂದು ಸೀಸನ್ 4 ದ ಜರ್ನಿಡ್ ಬಾರಿ ಶೋಕ್ದ ಪರ್ಫಾರ್ಮೆನ್ಸ್ ಅನ್ನು ಕೊರ್ದು ಜನಕಲ್ಲ ಮನಸ್ಸನ್ನು ಗೆಂದಿನಂಚಿನ ಒಂಜಿ ಟೀಮ್ ಇನಿ ಬಾರಿ ವಿಭಿನ್ನವಾಯಿನಂಚಿನ ಒಂಜಿ ಕಾನ್ಸೆಪ್ಟೆಡ್ ಬೈದೇರು. ಸೊ ಬಾರಿ ಬಂಗ ಈ ಕಾನ್ಸೆಪ್ಟೆಡ್ ಕಾಮಿಡಿ ಕನೋಡ್ ಉಂದಾಣ ಆಣ ಈತ್ ರಿಸ್ಕ್ಗೆ ತಂದು ಎಂಚ ಈ ಒಂಜಿ ಕಾನ್ಸೆಪ್ಟ್ ಅನ್ನು ಪತೊಂದು ಬೈದೇರು ಬಂದು ಗೊತ್ತುಜಿ. ಬಹುಶಃ ನಮ್ಮ ಹಳ್ಳಿ ಕ್ರೀಡೆ ಏನು ಬಂದು ಕೇಂದುಪ್ಪ ನಮಗೆ ಅಂದಾತೆ ಹಳ್ಳಿ ಇನ್ ಬಂದಾಗ ಜನಕ್ಕೆ ಲೇಪಲ್ಲ ಚಲ್ಲು ಮಲ್ಪೊಂದು ಜಾಸ್ತಿ ಅಂದಾತೆ ಅಣ್ಣ ಪಂಡ್ರಾಬ್ಜಿ ನಮ್ಮ ಹಳ್ಳಿ ದಕ್ಕಲನೆ ಜಾಸ್ತಿ ಕಾಸು ಪುಣಿತ್ತೆ ತೂಣುಂದಾಣ ಸಿಟಿ ದಕ್ಕಲೆ ಇರಲ್ಲ ಅಂದಾತೆ. ಸೊ ಅಂಚೆ ಅದು ಹಳ್ಳಿ ನಮ್ಮ ದಾದನ ಒಂಜಿ ಚಲ್ಲು ಮಲ್ಪುವ ಹಳ್ಳಿದ ಸ್ಟೈಲ್ ಆವಡ್ ಬದುಕಿನ ಸ್ಟೈಲ್ ಆವಡ್ ನಮ್ಮ ಒಂಜಿ ಚಲ್ಲು ಮಲ್ಪುವ ಸಿಟಿ ದಕ್ಕಲು ಅಂದಾತೆ. ಸೊ ಅಂಚೆ ಅದು ಹಳ್ಳಿದ ಕ್ರೀಡೆದ ಬಗ್ಗೆ ಒಂಜಿ ವಿಶ್ಲೇಷಣೆ ಮಲ್ಪುನ ಅಂಚಿನ ಒಂಜಿ ಕಾನ್ಸೆಪ್ಟ್ ಪತೊಂದು ಬೈದೇರು. ಆ ವಾ ಕ್ರೀಡೆ ಏರ್ ಅವೇನು ವಿಶ್ಲೇಷಣೆ ಮಲ್ಪುನೋದು ಯಾನ ಇಂಥ ಸರ್ಪ್ರೈಸ್ ಯಾನ್ ನಿಕ್ಲೆಗ್ ಎನ್ ಲೀಕ್ ಮಲ್ಪುಜಿ ಅವು ಕಾನ್ಸೆಪ್ಟ್ ದಾನ್ ಬಂದು. ಸೊ ಎನಿವೇಸ್ ನಿಖಿಲ್ ಪುರ ಕಾತು ಕುಲ್ದಾರ್ ಅಂತ ಬಂದು ಗೊತ್ತುಂಡು ಜೋರ್ದ ತಾಟಿ ಬಡದು ಲೆಟ್ಸ್ ವೆಲ್ಕಮ್ ಗ್ರ್ಯಾಂಡ್ ಫಿನಾಲೆ ದ ಗ್ರ್ಯಾಂಡ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಬರಂದುಲ್ಲೇರು ಸೀಸನ್ 3 ದ ಚಾಂಪಿಯನ್ ಆಯ್ನಂಚಿನ ಕಾರ್ ಡೆಕಾರ್ ಹರಿಣಿ ಆನ್ ದ ಸ್ಟೇಜ್ ಪ್ಲೀಸ್. ಹಾಯ್ ಹಲೋ ನಮಸ್ತೆ ಇಕ್ಲೆ ಮಾತೆಗಳ ಸೊಲ್ಮೇಲು ಇನಿ ಹಳ್ಳಿ ಬೊಕ ಪೇಂಟದ ಒಂಜಿ ಕ್ರಿಕೆಟ್ ಮ್ಯಾಚ್ ನಡಪೆರಂಡು ಅಂಚೆ ಏರ್ಪಾಡು ಮಲ್ದೆ ದಾದ ಪಂಡದ ನೆಕ್ ಬಾರಿ ಮಲ್ಲ ಬಿಲ್ಡರ್ ನಮ್ಮ ಬಾಂಬೆದಾರ್ ಸಹಾಯ ಮಲ್ತೇರು ಆರ್ಥಿಕವಾದ ಸಹಾಯ ಮಲ್ತೇರು ಬೊಕ ಆರ್ನೊಂಜಿ ಬಾರಿ ಮಲ್ಲ ಕೋರಿಕೆ ಐತೆ ದಾದ ಪಂಡದ ಚಿಯರ್ ಗರ್ಲ್ ಬೋಡು ಚಿಯರ್ ಗಲೆ ನಮ್ಮಡೆ ಓಡೆವ ಪುಣ್ಣಾಡ್ರೆ ಐಕೆ ಅಂದಾದ ಅಂತ ಪಂಡದ ಎನ್ನ ಬೊಡಿದಿ ಅಲ್ಲಿ ಮಜಿ ಲೋಕಲ್ ಮಾತ್ರ ಎನ್ನ ಬೊಡಿದಿಗೆ ಚಿಯರ್ ಗರ್ಲದ ಮೇಕಪ್ ಪೂರ ಪಾಡ್ಪಾದು ರೆಡಿ ಆತಲಾಲು ಅಲ್ಲಿ ಈ ತುರ್ದು ಬರೊಡಿತ್ತು ఓలే ఆడ అమ్మడే పోతాళ్ళు బా బలం మారి నువ్వు కావాలయ్యా
ರಿಕ್ಷಾದ ಆಯ್ತ ಈ ಎಂಜಿನ ಸಿಗ್ನಲ್ ಮಂತಿನಿ ಎಲ್ಲೇ ತಿಕ್ಕುವೆ ಅಂದ ಎಲ್ಲ ತಿಕ್ಕಡ ಮಣ್ಣು ಬತ್ತೋಡು ಆಯ್ತು ದಿನ ತಿಕ್ಕು ಜನ ಡೈಲಿ ತಿಕ್ಕುವೇನಾ ತಿಕ್ಕು ಈರು ಬೇಳೆ ಪಡ ಆಯ್ ರಿಕ್ಷಾ ಬತ್ತವ್ ರೆಡಿ ಆ ರಿಕ್ಷಾ ಬತ್ತೊಂದು ರೆಡಿಗೆ ಇಲ್ಲಾಗ ಸಾಮಾನು ಬತ್ತ ಆಯ್ನ ರಿಕ್ಷಾ ಪೋಪನತ್ತೆ ಇದೆ ಎಂದೆ ಆಪುಜೆ ಕಿರ್ಮುನಿ ಸಾವು ಅವು ಪೂರ ಸೈಯಡ್ ಈ ಇಂಚ ಮಲ್ತತ್ತ ಹೌದಾದ ಅವ್ರು ಅಂದೆ ಜಜ್ಜ ರಿಕ್ಷೋಡ್ ಫುಲ್ಲು ರಸ್ಸಿ ರಿಕ್ಷೋಡು ಫುಲ್ಲು ರಶ್ ಅನ್ನಂದು. ಸ್ಟ್ಯಾಂಡಿಂಗ್ ಹಿಡಿತಾನ ನಿಕ್ಲ ಮಾತ್ರ ಸ್ಕ್ಯಾನಿಂಗ್ ಅವು ಸ್ಕ್ಯಾನಿಂಗ್ ಅತ್ತ ಸ್ಟ್ಯಾಂಡಿಂಗ್ ಅವ ತಪ್ಪು ದಾದ ಅನ್ಪಣಿ ರಿಕ್ಷೋಡ್ ಏರಿತ್ತು ಗೊತ್ತುಂಡೆ ಸುನೀಲ್ ನೆಲ್ಲಿಗುಡ್ಡೆ ಎತ್ತೀನಿ ನೆಲ್ಲಿಗುಡ್ಡೆ ಎತ್ತೇನಾ ಕಾರ್ಲದ ಅದು ಫುಲ್ಲು ರಸ್ಸು ಯಾಂ ಬರ್ಪುಜಂಡೆ ನೆಲ್ಲಿಗುಡ್ಡೆ ಜಕ್ಕೆಲ್ಲಿ ಕುಳ್ಳೇನು ಅಯ್ಯ ಇಜಿನ್ಲ ಕುಲ್ಲವೇ ಆಕ್ಚುಲಿ ಆಗ ಬೇಗ ಜಪ್ಪರೆ ನಾನು ಒಂಜೆ ಚೂರೆ ಯಾನ್ ಬುಕ್ಕ ಜಪ್ಪು ಎಂದು ಯಾನ್ ಬಕ್ಕ ನಾನು ಬುಕ್ಕ ಜತ್ತದೆ ಕಾಯಿ ನೆಲ್ಲಿಗುಡ್ಡೆ ಜತ್ತೀನಿ ಬೊಕ್ಕ ಈ ಮೇಟೋರ್ ಇತ್ತೆ ಸೇಮ್ ಈರ್ಲೆಕ್ಕನೆ ಭಯಂಕರ ಪೊರ್ಲ ಪೊರ್ಲು ಸಾವು ನಾದು ನೆಟ್ಟು ಕೂಲರ್ ಆಪುಜಿ ಮಧ್ಯಾಹ್ನ ಕೂಚುಕೊಪ್ಪ ಪರ್ಸನಲ್ ಪೂರ ಪಾತೆರವಲ್ಲ ಅಸಲ್ತಿ ಎಂಕ್ ಮೂಲ ಆಪುಜೆ ತಡೆ ಒಂದಿಜೆ ಎಂಕ್ ಸೀರೆ ನಾವಿಯೇ ಸೀರೆ ಬೊಡ್ಚಿನ ಈ ಚಿಯರ್ ಗರ್ಲ್ ಪಂಡ ಗೊತ್ತುಂಡಾ ಹಾ ಗೊತ್ತುಂಡು ಎಂಜಿನ ಚಿಯರ್ ಗಾರ್ ಅವೇ ಗೊತ್ತು ನಾಕೆ ಎಣ್ಣಿ ಎಂಗ್ ಗೊತ್ತು ಜಿ ನಿಕ್ಕೆ ಯಾನ್ ಪಂಡದ ಹತ್ತು ಮರದಿ ನಿಕ್ಕೆ ಯಾನ್ ಮಲ್ತದೆ ತೊಚ್ಬೋಡು ಓಲ್ ಮೂಲೆ ನೀನೆ ಅಂಚ ಹತ್ತು ಮರದಿ ಆಕ್ಟಿಂಗ್ ಮಲ್ ತೊಚ್ಬೋಡು ಪಲ್ಲೆ ಆಕ್ಟಿಂಗ್ ಇತ್ತೆ ತುಲ ಇತ್ತೆ ಬ್ಯಾಟ್ಸ್ಮನ್ ಉಪ್ಪಿ ನಿಂಡ ಬಾಲ್ ಉಂಡಾ ಎಂಡ ಬಾಲಿಜ್ ಎಂಡ ಬಾಲಿಜ್ ನಿನ್ನ ರಡ್ ಬಾಲ್ ಇಜ್ಜೆ ಎಂಜಿನೆ ಅಂಚ ತಿನಿ ಕಂಗಣ್ಣೆ ಕೊಡ್ತೀನಿ ರಡ್ ವಿಕ್ಕಿ ಬಾಲ್ ಇಜ್ಜ ಆ ಕೆಂಪುದ ವಿಕ್ಕಿ ಬಾಲ್ ಆ ಕೆಂಪುದ ವಿಕ್ಕಿ ಬಾರಿ ಸ್ಟ್ರಾಂಗ್ ಅವು ಈರ ವಿಕ್ಕಿ ಬಾಲ್ ಸ್ಟ್ರಾಂಗ್ ಕೋಡೆ ಕೊಡ್ತನ ಎಂಜಿನ ಡಬಲ್ ಟು ಬಾಲ್ ಸ್ಟ್ರಾಂಗ್ ಕೋಡೆ ಕೊಡ್ತೀಯ ರೆಡ್ ಬಾಲ್ ಸರಿ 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 ಇದೆ ಯಾನೆ ಈ ನಾಲ್ ಕೊಡ್ಬಲ್ಲೆ ಇತಿ ಚಿಯರ್ ಗರ್ಲ್ ದ ಬ್ಯಾಟ್ಸ್ಮನ್ ಸಿಕ್ಸ್ ಹಾಕನಾಗ ಈ ನಲಿಪೋಡು ಹಾಯ್ ಸಿಕ್ಸ್ ಹಾಕನಾಗ ನಲಿಪೋಡ ಹಾ ಸಿಕ್ಸ್ ಹಾಕನ ನಲಿಪೆ ಬೊಕ 4 ಹಾಕನಾಗ ಜೆಪ್ಪೋಡ ಜೆಪ್ಪೆರೆ ಇಲ್ಲ ಜೆಪ್ಪೊಲಿ ಮಾರೇದಿ ಬೊಕ ಜೆಪ್ಪುನೆಪಿ ಇಲ್ಲ ಜೆಪ್ಪೊಲಿ ಬಚ್ಚಿದು ಪುನಾತ 4 ಹಾಕಲನ ನಲಿಪೋಡು ನಲಿಪೋಡ ಬೊಕ್ಕ ಬ್ಯಾಟ್ಸ್ಮನ್ ಜಿ ಗೊಬ್ಬಂದುಪೆ ಔಟ್ ಆನಗ ನಲಿಪೋಡು ಅವು ಏನಾದ್ರು ಬಿಲ್ಕುಲ ಅಂದ್ ನೇ ಆ ಔಟ್ ನಲ್ತ ನಾಯಕ ಬೇಜಾರ ಪೂಜೆ ಯಾನೆಂತ ನಲಿಪುಣಿ ಅಂಚತ್ತ ರೂಲ್ಸ್ ಅವು ಚಿಯರ್ ಗರ್ಲ್ ಅವು ನೀ ರೂಲ್ಸ್ ಗೊತ್ತಾನ ಆಗ ಬೇಜಾರ ಜತ ಬೇಜಾರ ತಾಲಾಪುಜಿ ಬೇಜಾರ ಬೊಕ ಈ ಮ್ಯಾಚ್ ಗೆ ನಮ್ಮ ಹಿಂದಿದಾರು ನಮ್ಮ ಬರ್ಪೇರಾರು ಬಾಂಬೆದಾರು ಅವ್ರ ಮಲ್ಲ ಬಿಲ್ಡರ್ ಬಾಡಿ ಬಿಲ್ಡರ್ ಇನ್ ಅಮ್ಮಿ ಪುರಂದರೆ ಅವತ್ತು ಬಿಲ್ಡರ್ ಮರಮಲ ರಿಯಲ್ ಎಸ್ಟೇಟ್ ಕಾಸು ಬರ ಕೊರ್ಪೇರಾರು ಅಂಚ ಕಾಸು ಕೊಡ್ತಿರಾರು ಆರು ಪಂತೇರು ಇಡೆ ಬರ್ಪೇನ್ ಬಕ್ಕಂಜ ಆರು ದಾದ ಬಂಡದಾರ ಆರಿಗೆ ಹರೆ ಬರೆ ತೊಳು ಗೊತ್ತುಪ್ಪು ನೀ ಹಿಂದಿ ಪಾತೇರಾರೆ ಗೊತ್ತುಚಿ ಯಾನ್ ಅನುವಾದ ಮನ್ಪೇರ್ ಯಾನ್ ಆರು ಹಿಂದಿ ಪಾತೇರ್ನಾಗ ಯಾನ್ ತುಳುಟು ಅನುವಾದ ಅನ್ಪೇ 5ನೇ ಕ್ಲಾಸ್ ಅನುವಾದ ಅನ್ಪಣ ಅವು ಬಿಡ್ಲು ಅತ್ತೆ ಈರೆಗೆ ಓದರ ಬರೆಯರ ಗೊತ್ತುಂಡ ಎಂಚಿನ ತಾನೆ ಬರೆಯರ ಗೊತ್ತಿಚಿ ಎಂಕ್ ಎಂಚ ಬರೆ ಪರಿಯೆ ಹಿಂದಿ ಬರೆಯರ ಮಲ್ಲ ಸಂಗತಿ ಎತ್ತವು ಎಂಚ ಬರೆ ಪುನಿ ಗೀಟ್ ಪಾಡ್ನಿ ಬರೆ ಪುನಿ ಗೀಟ್ ಪಾಡ್ನಿ ಹಿಂದಿ ಬರೆ ಪುನಿ ಗೀಟ್ ಪಾಡ್ನಿ ಅವು ಸೈಡ್ ಈರೆಗೆ ಪಾತೆರ ಗೊತ್ತುನ ಹಿಂದಿ ದಾನೆ ಗೊತ್ತು ಚಂದ ಯಾನ್ ಮೂಜೆ ಕ್ಲಾಸ್ ಹೋತನ ಒಂತ ಹಿಂದಿ ಗೊತ್ತುನ ಟೆಸ್ಟ್ ಮಾಡ್ಬೇರೇನೆ ಯಾನಿತ ಮುಲ್ಪೊಲ್ಲ ಈರೇನ ಅಡೆಲೆ ಪುನ್ನ ನೆಂಚಲೆಪ್ಪುವಾರು ಇತ್ತೇರಿ ನಾನು ಇಡೆ ಲೆಪ್ಪಡ ಇನ್ನಿಡು ಇದು ಹಿಂದಿ ಲೆಪ್ಪಲೆ ಮಲ್ಲ ಸಿಂಪಲ್ ಅದು ಮಲ್ಲ ಸಿಂಪಲ್ ಯಾ ಎಂಚ ಇದರಾವು ಇರೆ ಗೊತ್ತುಂಡು ನಾಟಿ ದೇ ಅಂಚಿನ ಹಿಂದಿ ಇದೆ ಬರ್ತೇತ ಏನ ಅಡೆ ಕಡಪುಣ ನಾನು ಎಂಚ ಕಡಪುರಾರು ಅವು ಸಿಂಪಲ್ ಯಾ ಎಂಚ ಇದರಾವು ಬೇಲೆ ಬೇಲೆ ಜನ ಮತ ನನ್ನಿನಿ ಅಂಚಮಣ್ಣ ಅಂಚವಣ್ಣಿ ನೆರ್ನತ್ತ ನೆರ್ನತ್ತೆ ನೇ ಕುಡಂಜಿಕೇನು ಮ್ಯಾನೆ ಹಿಂದಿಡು ಎಲ್ಲೇ ದಾದ ಅನ್ಪುಣಿ ಹಿಂದಿಡು ಎಲ್ಲೇ ಕಲ್ ಕರೆಕ್ಟ್ ಉಂಡು ಏಲಂಜಿಗೆ ರಡ್ ಕಲ್ ಬ್ಯಾ ಬೇಲೆ ಜನ ಮಣ್ಣತ ಇತ್ತ ನೆರ್ನಿ ಗಂಜಿನೇ ಅಂಚ ಬರ ಹಿಂದಿ ಜಾಗ್ರತೆ ಅಂದೆ ಕಾಪುಜಿ ನಾನು ಬೇಗ ಬಿಚ್ಚವೇನು ಮೇ ಮುಟ್ಟಿರ ಜಾಗ್ರತೆ ಎನ್ನ ಬಡದಿ ಮರದಿ ಇತ್ತನ ಜಲ್ಕಸ್ ಯಾನ್ ನಲಿಪ ಏರೇರು ಇತ್ತೆ ಬತ್ತೇರು ಮಿಕ್ಲು ಬಿಲ್ಡರ್ ಬತ್ತೇರು ಒಂದ್ ನಿಮಿಷ ಆರಣ ಎದುಕೊನ್ವೆ ನಮ್ಮ ಹಳ್ಳಿ ಕ್ರೀಡೆಗೆ ನಮ್ಮ ಬಾಂಬೆ ಹಿಡಿದು ನಮ್ಮ ಮಲ್ಲ ಬಿಲ್ಡರ್ ಬೈದೇರು ಅರಣ ಎದುಕೊನ್ನ ಪುಡ್ತಾಂಡು ಒಂದ್ ನಿಮಿಷ ಅರ್ನ ಪುತ್ತರ್ದುಪ್ಪೆ ಮಿಸ್ಟರ್ ಈ ಹಳ್ಳಿ ಕ್ರೀಡೆಗೆ ಮಿಸ್ಟರ್ ಬರಂದುಲ್ಲೇರು 9 ಡೇ ಮೂನ್ ಏರಿ 9 ಡೇ ಮೂನ್ ಎಂಜಿನೇ ಅಂಚ ಕುಲರ್ದಿ ಪೇರು ಏರಂಡಲ ಅವು ಡಿಸ್ಪ್ಲೇ ಹೋತು ಜೂಮ್ ಅಲ್ಪೆ 9 ಡೇ ಮೂನ್ ಅತ್ಯ ನಾರಾಯಣ್ ಮೋಹನ್
ಓಡೆ ಕುಸ್ಸು ಮಾರ ಎನ್ನ ಬೊಡೆದಿ ಮಾರೆ ನಿಕ್ಕಿ ಇತ್ತು ಅಲ್ಪೇರ ಇಜ್ಜಿ ಮಾರ ಇದಿ ಎಂಕದ ತಾಪಾರ ಬ್ಯಾರಂಬು ಎಂದು ಉಂಟಲ್ವಾ कैसे है बाल बच्चे ಯಾಕೆ बाल बच्चे कैसे बाल सर पे बच्चे घर पे कॉमेडी कॉमेडी इधर चाहिए इधर उठाते हैं ना क्या बैट उठाते हैं अच्छा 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 कॉमेडी इधर बॉडी है इधर कर्म को तिगल्ला खट्टे को आते हैं क्या वो तिगलता खट्टा क्या है तिगल्ला खट्टा में पर्सनालिटी है पर्सनालिटी अच्छा तिगलता खट्टा है उसका भी मेरा तिगल्ला खट्टा उसमें ही बस करो हा तार फनाडे फनाडे क्या पागल है ಹಾ ಪಾಗಲ್ ಏನೇ ಪಾಗಲ್ ಇದೆ ದೇ ಪಾಗಲ್ ಬಣ್ಣ ದಾದ ನಿಂಗೆ ಗೊತ್ತು ನವೆ ಪಾಗಲ್ ಪಾಗಲ್ ಮೇರ ಬಾಪ ನಮ್ಮಡ ಪಾಗಲ್ ಮೇರ ಬಾಪ ಪಾಗಲ್ ಮೇರ ಬಾಪೆ ಪಂಡ ನಮ್ಮ ಅಮ್ಮೆ ಮರ್ಲೆ ಎಂದು ಮಾರೈದಿ ಬೊಕ ನಮ್ಮ ಅಮ್ಮೇರು ಏಪ ಸರಿ ಇತ್ತೀರಿ ಎನ್ನ ಅಮ್ಮೇರು ಸರಿ ಉಳ್ಳೇರು ಎನ್ನ ಅಮ್ಮೇರು ಸರಿ ಇತ್ತಿನೆಟ್ಟು ಈ ರಂಗ ಮಂಚೋಡು ಉಳ್ಳೇನು ಒಂಜಿ ವೇಳೆ ಆರ್ನ ಸಪೋರ್ಟ್ ಇದ್ದಿಂದಾನೆ ಯಾನು ಜೀರೋ ಇತ್ತು ಅಲ್ಲ ಪತ್ತೆರತ ಎಂಕ್ ಡೌಟ್ ನೆಕ್ಸ್ಟ್ ಸೀಸನ್ 6 ಎಂಟ್ರಿ ಆಪೇರ ಅಂತ ಈರ್ನ ಜಾಗೇನು ಗಟ್ಟಿ ಮಲ್ತೊಳ್ಳೆ ಅವೇ क्या बोलता है अच्छा ये गर्मी है बहुत फैन इज्जा बहुत गर्मी है फैन इज्जा ಅಮ್ಮಾ ದಾದೆ ಅವೇನೊಂದು ಇಂಗ್ಲಿಷ್ ಬಂಡೇರು ಒಂಜಿ ವೇಳೆ ಹಿಂದಿಲಿ ಮಿಲಿ ಪನ್ಪೆರು ಕತೆ ಕೈಲಾಸ ತುಂಬೆ ಎಂಕ್ಲೆಗೆ ಪುದರ ಹಾಲುಂಡು ಮಾರೆ ಅವು ಎಂಚ ಹಿಂದಿರಿ ಎಂಚ ಇಲ್ಲ ಅಲ್ಲಿ ಪನ್ಪೆ फिर क्या फिर क्या ಏರಿಯ ಪಿರ್ಕಿಯರಿ ಎಂದೆಂದೆಂದೆ ಇನ್ನೇ ಗೊತ್ತಲ್ಲ ಏರಿಯ ಪಿರ್ಕಿಯರಿಯೇ ಪಿರ್ಕೆ ಪಣ್ಣತ್ತು ಬೊಕ ಫಿರ್ಕ್ಯಾ ಪಂಡ ನನದಾದ ನನ್ನದಾದ ನಾನು ಕೇಳುವೆ ಪಲ್ಲಕ ಈರ ಊರೋಲು डोंबे वाले ದೊಂಬೆ ಇಲ್ಲರುಳ್ಳಿ ಈರ ಊರೋಲಿ डोंबे वाले ದೊಂಬೆ ತಾರದ ಮುದೆಲ್ ಬಂದಿಲ್ಲ ಈರ ಊರೋಲಿ डोंबिवली डोंबिवली ಅವು ಮಾರ್ನಮಿಗೆ ಈರ ಊರೋಲಿ वही गांव डोंबिवली ಡೊಂಬಿವಿಲಿ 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 पहले डोंबिवली अभी घाटकोपर अभी घाटकोपर ಅಭಿ ಘಾಟ್ ಕೊಪ್ಪರ್ ಏ ಡೈಲಿ ಕೂಚು ಕೊಪ್ಪರ್ ಅಲ್ಲ ಐಕ್ಲ ತೆರ್ಪುನ್ ಮಾರೆ ಸಾ ಕರೆಕ್ಟ್ ಆನ್ಸರ್ मजाक मजाक ಮಜಾಗತ್ ರಜಾಕ್ अच्छा चालू ಓ ರಾಮ ದೇವರ ಪೋಯಿ ವರ್ಷನೆ ಚಾಲು ಆದ್ರೆ ಯಾರ್ದು ಜೈರೆಗೆ ಯಾನೆ ಚಾಲು ಅಪಿರ ಒಡೆಗೆ ಏರಿಯಾ ಚಾಲು ಏರಿಯೇ चालू ಚಾಲು ಪಂಡ ಅಂಚತ್ತು ಮರದಿ ಪ್ರೋಗ್ರಾಮ್ ಚಾಲು ಶುರು ಮಲ್ಪುಗ ಶುರು ಮಲ್ಪುಗ ಶುರು ಮಲ್ಪಗ अच्छा यान दला मलपोड ಈತೆ ಕ್ರೀಡಾ ಫ್ಯಾಮಿಲಿಗೋಸ್ಕರ ಈರ್ ರಡ್ಡು ಪಾತಿರೋಡು यान भाषण मलपोಡು ಈರ್ ಭಾಷಣ ಮಲ್ಪೋಡು अरे अच्छा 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 ठीक है ठीक है ठीक है ಇತ್ತೆ ಮಾತೆರ ಋತುಡುಲೇರು ಸಂಕ್ರಾಂತಿ ಬಿಟ್ಟ ಟಿಕ್ಕ ಸಂಕ್ರಾಂತಿ ಕರಿದಾಕ ಕೊರ್ಲೆ ಟೀಕೆ ಬನ್ನಿ ಯಾವ್ದು ಬನ್ನಿ ಹೌದಾ ಬಾಯೋ ಅಲ್ಲೇ ರೋಸ್ಲಿ ಮೇಡಮ್ ಇರೇನು ಲೆತ್ತೊಂದುಲ್ಲಿರಿ ಇಂದೆ ಆ ಅರೇನು ಆರ್ ಲೆತ್ತಿರಂದು ಇರೆಗೆಂಚ ಗೊತ್ತಾನು ಈ ಇಡೀ ಹಾಲ್ ಡುಪ್ಪುನಿ ಬಾಯಾಮ ಪಣದ ಆರೋರ್ತಿ ಮಾತ್ರ ಈ ರೈಸಿಯರ್ ಮೇರಿ ಕ್ರಿಸ್ಮಸ್ ಅವೇ ಕುಸ್ವಾರ್ ಹೋಲು ಕುಸ್ವಾರ್ ಇಜ್ಜ ಓನೆ ಅನ್ನ ಲೋಕೋ ಬಾಯಿ ಬರ್ತೆ ಬಾಯಿ ಅನ್ನ ಲೋಕೋ ಬಾಯಿ ಬೊಕ ಅಮ್ಮೆ ಲೋಕೋ ಬೊಂಬಯ್ಯ नहीं नहीं ऐसा नहीं भाइयों और बहनों ಬಣ್ಣ ಮೆಗ್ದಿ क्रिकेट बल्लेबाजी का और गेंदबाजी का खेल है ಎಂಚಿನ ಒಂಜಿ ಪಾತೆರ ಪಂಡಿರ್ತುಲ್ಲ ದಾದಾ ಈತ್ನೆಟ್ ಅಂಜಿ ಯಾರನ್ನ ಬಾಯಿಡ ಬತ್ತಿನ ಅಮೂಲ್ಯమైన ಪಾತೆರ ದಾದೆ ಕ್ರಿಕೆಟ್ ಪನ್ಪೆ ನಾವು ಬಲ್ಲೇಡು ಗೊಬ್ಬುದು ಗೆಂದದು ಬಾಜಿದಿ ನೋಡು ఒక పూరి ఏరు కొరపేరు బాజికి పూరి నిన్న అమ్మి పురందరే కొరపే ठीक है ठीक है ठीक है अच्छा क्रिकेट में छक्का ఓ రామదేవర చాలు బత్తు నిత చక్కగా యానిరెಗೆ ಚಕ್ಕ ಲೆಕ್ಕ ತೋಜುನೆ ಎಂಜಿನೆ ಯಾದೆ ಇಲ್ಲ ಮಾತಾರ್ನೆ ಚಕ್ಕ ಪಣ್ಣ ಅಂಚತ್ತ ಮರದಿ ಚಕ್ಕ ಪಣ್ಣದಂಡ 6 ಹಾಕುನೆಕ್ಕೆ ಚಕ್ಕ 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 क्रिकेट में जो छक्का मारता है वही जीतता है जो जीता वही सिकंदर ಎನ್ನ ಮೇರ್ ಪುರಂದರ್ ಕರೆಕ್ಟ್ ठीक है ಸರಿ ಕರೆಕ್ಟ್ ಟೀಕೆ ಪುರಂದರ್ मजाक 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 मजाकत आर सिकंदर पन्नी एयर विन्नयने आए सिकंदर क्रिकेट में जो कोई भी है सब लोगों को बधाई यान पे पिदाई सर क्रिकेट में खेलो गेम है एक स्फूर्ति का गेम है ना स्फूर्तिकल गेम है इसलिए बोलता हूँ सब लोगों को बधाई यान पे पिदाई आज ना बगलोडित्तनु यान बगलुवे क्रिकेट हमारा कून कून पे है ಅವು ಐನು ತುಳುಟು ಬಲ್ಲೆ
ಕೂನ್ ಕೂನ್ ತುಳಿದ್ ಬಲ್ಲೆ ದೇ ಇರೇ ಗೊತ್ತು ತೋಜು ತೂ ಕೂನ್ ಕೂನ್ ಬಂಡ ನೆತ್ತರಿ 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 ಅವ ನಿನ್ನ ಬಾಯಿಡ್ ಬರಣಂದೆ ಕಾತೀನಿ ನೆತ್ತರಿ ಗಿರಿ ಇರತ್ ಮುಂಜಾಕ ಮುಕ್ಕಿನ ವರ್ಚ ಎಂಜಿನೆ ಬೋರ್ಡ್ ಒಂದು ಒಕ್ಕದ್ ಬಿರೋ ದೇ ಯಾನ ಇನ್ನ ವೆಂಕಟೇಶ್ ದೇ ಸೆಕ್ಕೆ ಪುಣ್ಯ ತಡೆ ಉಜ್ಜಿ ಆಣಿತೆ ಗೊಬ್ಬರ ಬರಂದುಲ್ಲೇರು ಅಕಲ್ ನೆಪ್ಪುಗ ಈರಕ ಸತ್ಯ ಬನ್ಲಿ ಮೂಲ ಅಪ್ಪನ ಕ್ರಿಕೆಟ್ ಅತ್ತ ಆಯ್ದಾದ ಗೊಬ್ಬರ ತುಂಬಾರ ಅರ್ಪಣ ಏನ ಆಯ್ತು ಮಂಡ್ಯಕ್ಕೆ ಬಟ್ಟಿಗೆ ಒಂದು ಬರೋದಿಲ್ಲ ಹಳ್ಳಿ ಕ್ರೀಡೆ ತ ಮಾರಿದಿ ಈ ಎಂಜಿನ ಮಾರೆ ಕಾರ್ಬೋಟ್ ಹೊಡೆದು ಗೊಬ್ಬರ ತುಂಬಿರ ಬೈಜಿನ ಮಾರೆ ಒಯ್ಕೆ ಬೈ ದುನಿಯಾ ಹಲೋ ಮೂಲು ಅಲ್ಲಿಗಳ ಪೇಂಟೆಗಳ ಮ್ಯಾಚ್ ಗತ್ತ ಅದಕ್ಕೆ ನಾನು ಗೊಬ್ಬರ ಬೈತೇನೆ ಈರ್ನ ಪುದರ್ ಎಂಜಿನೆ ಎನ್ನ ಬುದಾರಿ ಕೇಕೆ ಕೇಕೆ ಕಂಡ್ರಗುಟ್ಟಿ ಅತ್ತಿ ಆಗ ಕೊದ್ದಲ್ ಕಾಮ್ತು ಕೊದ್ದಲ್ ಕಾಮ್ತು ಕೊದ್ದೆಲ್ಲ ಗಟ್ಟಿ ಬನ್ಲೆ ಬಿಜ್ಜನ ಬೇಜನೆ ಕೇಂಡು ಅಂಚ ಅತ್ತಿ ಯಾನ್ ಅಲ್ಲಿ ಭಾರಿ ಮಲ್ಲ ಫೇಮಸ್ ಕ್ರಿಕೆಟರ್ ಅಂದ ಸರಿ ಸರಿ ಈತ ಇರು ಬೈತಾರ ತೇ ಎಂಚಿನ ಅವಸ್ಥೆ ಮಾರ ಒಂಜಿ ಮಲ್ಲ ಒಂಜಿ ಕ್ರಿಕೆಟ್ ಮ್ಯಾಚ್ ಇರಗ ಜರ್ಸಿ ಕೊಡ್ತಿದ್ಯಾರ ಜರ್ಸಿ ಕೊಡ್ತೇರಿ ಯಾ ಬರ್ಚಿ ಬಂಡೆ ಏರಿಯಾ ಸಾಂಕುಲೆ ಐನು ಐ ಕೊಂಚ ಕಾಟ್ನಾಯ್ ಬರ್ತಂದು ಹೋಯ್ನೆ ಎಂಚಿನ ಜರ್ಸಿ ಬಣ್ಣ ಪೆತ್ತತ್ತು ಮಾರ ಕ್ರಿಕೆಟ್ ಡ್ರೆಸ್ ಕೋಡ್ ಜರ್ಸಿ ಕೊಡ್ತಿದ್ಯಾರ ಕೇಡ್ನಿ ಅವೇನ್ ಗೊತ್ತುಂಡಿ ಜರ್ಸಿ ನಾಳೆ ಕಾಮಿಡಿ ಬಂದಿನ ಜರ್ಸಿ ಕೊಡ್ತೇರಿ ಅಲ್ಲಿ ಹೆಂಗ್ ಕೊಂಚ ವೀಕ್ನೆಸ್ ಉಂಡಿ ನೇ ವೀಕ್ನೆಸ್ ಇತ್ತು ಬಾರ್ಲಿದ ನೀರು ಬರ್ಲೆ ಸರಿ ಆಪುನು ಬೇರೆ ವೀಕ್ನೆಸ್ ಇತ್ತು ಸರಿ ಬಾರ್ಲಿದ ನೀರು ಬರ್ಪಾನಿ ಏತು ಉಲ್ಲ ಸುಳ್ಳಿರುತ್ತೆ ಅಂಚತ್ತಿ ಹೆಂಗ್ ಕೊಂಚ ಮರಳು ಉಂಟು ಒಂದು ಮಾರ್ಲಿತ್ತು ಕಂಕಾಣಿ ಬೋಲೆ ಇದೆ ಎಂಜಿನೇ ಸಾವು ನೆಟ್ಟ ಪುಂಜೋಣ ಮಂಡ್ಯ ಬಾಜ ಜೈಲು ಕೊಂಡದಾನೆ ಸುರುಟು 10 ನಿಮಿಷ ಬಗಲ್ಲೆ ಎಂಜಿನ ವೀಕ್ನೆಸ್ ಎಂಜಿನ ಯಾನ್ ಎಂಜ ಗೊತ್ತುಂಡಿ ಮ್ಯಾಚ್ ಗೆಂದಡು ಸೋಪಾಡು ಕೋಸೀಟ್ ಜಾರ್ಸಿಟ್ ಫುಲ್ ದಿಯರ್ನೇಜ್ ನಮ ಆಯ್ ಮ್ಯಾಚ್ ಗೆಂದಡು ಸೋಪಾಡು ಆನ ಮೈಟ್ ಇತ್ತಿನ ಪೂರ ಪರ್ಪುನಗೆ ಅಕಸ್ಮಾತ್ ಮೂಲು ಸೋತುನ ಗೆಂದಿಂಡ ಆಯ್ ಪರ್ತಿನ ತೂಪುನೇರಿಯೇ ಆಯ ಪರ್ಪುನಗ ಈ ಉಲೈ ಪೋಲ ಐದು ಬಕ್ಕ ಪರ್ತಿ ಬಕ್ಕ ಡ್ರೆಸ್ ಪಾಡಿ ಬಕ್ಕ ನಿಕ್ ಮಿಸ್ ಕಾಲ್ ಕೊರ್ಪೆ ಈರಿ ಈರಿ ಯಾ ಮೂಲೆ ಎಪ್ಪೆ ಇರಗ ವಾ ಇಂಟ್ರೆಸ್ಟ್ ಯೇ ಇಂಗುಲ್ಲು ಅತ್ತಿ ಬಗ್ಗು ನಕಲು ವೈದ್ಯರ ಎಂಜ ಬಗ್ಗು ನಕಲು ವೈದ್ಯರೇ ಬಗ್ಗು ನಕುಲು ವೈದ್ಯರು ದೀಪು ನಕುಲು ಉಲ್ಲೆ ರಾವ ಅಂಚತ್ತಿ ಭಾಗ್ಯರಾಜ ನಕಲು ಬತ್ತಿಜರಗೆ ಗೊಬ್ಬುನ ಆ ಬಗ್ಗು ನಕುಲು ಭಾಗ್ಯರಾಜ ನಕಲು ಅಜ್ಜು ಬಗ್ಗು ಬಣ್ಣ ಆಕುಲು ನನ್ನ ಬರೋಡಾತ್ರಿ ದೀಪು ನಕುಲು ದೀಪಕ್ ನಕುಲು ಮ್ಯಾಚ್ ತೂಯರೆ ಬೈದಿರಾ ಸರಿ ಸರಿ ಇತ್ತೆ ನಮ್ಮ ಮ್ಯಾಚ್ಗೆ ಎದುರಾಳಿಯಾದ ನಮ್ಮ ಭಾಗ್ಯರಾಜ್ ಯಾನೇ ಕುಸಿತ್ ಪಾಲಿಂಗ ಬರೋದಿಲ್ಲ ಆಯ್ ಬುಕ್ಕರ ಇದೆ ಬೈದ್ರಣ ಬಿಕ್ಕಾರ ಅವು ಬಿಕ್ಕು ನತ್ತು ಮಾರ ಅವು ಕ್ರಿಕೆಟ್ ಎಕ್ಸರ್ಸೈಸ್ ಅಂದ ಇರು ಫ್ರೆಂಡ್ಸ್ Yes, my team friends, but we are always friends. ಅವೇ ರಂಜಿ ಬಗಲಿ My name is Kusit Malinga. ಇರ್ನ ಪುದರ್ ಕುಸಿತ್ ಮಲಿಂಗ ಅಪಂಡ ಮಾತೆರ್ಲ ನನ್ ತೂನಗ ಲತೀಸ್ ಮಲಿಂಗ ಲಕನೇ ತೋಜೊಂದು ತಗೊಂಡಿರು ಅಪಂಡ ನನ್ನ ಫುಲ್ ಕುಜಾಲತಿ ಎದುರು ಮಾತ ಮಸ್ತ್ ಕುಜಾಲ ಇತ್ತು ಅಂಚ ಬಕ್ಕ ಎದುರ್ನ ಏನ ಬಾಲ್ ತೋಜೊಂದಿದ್ದ ಪಂಡ ಎದುರ್ನ ಬೌಲರ್ನ ಬಾಲ್ ತೋಜೊಂದಿದ್ದ ಐಕ್ ಫುಲ್ ಕುಜಾಲ್ ತೆತ್ತಿ ನಾನು ಅಂಚ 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 ಒಂದು ನಮ್ಮ ಪಣಜಿಗೆ ಸೆಲೆಕ್ಟ್ ಆದಿತ್ತ ಪಣಜಿ ಪಣಜಿಗೆ ಓಯ್ ಗಂಗಾ ಸರ ಬೇಪರಣೆ ಅದು ಪಣಜಿ ಎತ್ತು ಅವ್ ಕ್ರಿಕೆಟ್ ಗೊಬ್ಬಿರ್ತಿ ಅವ್ರ ಅನಾಜಿ ಐಕ್ ಸೆಲೆಕ್ಟ್ ಆದಿತ್ತ ಅಕ್ಲೆ ಅನ್ನ ಬಂದೇರು ಇರ್ನ ಪುದರ್ ಚೇಂಜ್ ಮಾಡ್ಕೊಡು ಬಂದೇರು ಅಂಚ ಪುದರ್ ಚೇಂಜ್ ಮಾಡ್ತಾರೆ ಇದು ಪುದರ್ ಚೇಂಜ್ ಮನ್ನೆಟ್ಟೆ ದಕ್ಕಿನ ಇರು ಎಂಜಿನ ಚೇಂಜ್ ಮಾಡ್ತಾರೆ ಏನ ಪುದರ್ ದಾದ ಮಾಲಿಂಗ ಯಾನ್ ದೀನ ಪುದರು ಎಂಜಿನ ಸಲಿಂಗ ನಲ್ಲ ಮೇ ರಕ್ಕಸ ನೀರಿ ರಕ್ಕಸಿ ರಕ್ಕಸಿ ಸಲಿಂಗವೆಲಿನ್ನ ಬೇಗ ಬೇಗ ಬಕ ಶುರು ಮಾಡ್ಬೋದಿ ಶುರು ಮಾಡ್ಬೇಕ ಇತ್ತೆ ಟ್ರಾಸ್ ಪಾಡ್ಗ ಇಲ್ಲ போய் ಸ್ಕ್ವಾಚ್ ಪಾಡ್ಗ ಪಣ್ಣ ಟ್ರಾಸ್ ಪಾಡ್ಗ ಪಣ್ಣ ಈ ಬಯ್ಯನ ದವಿ ಎನ್ನಿನಿ ಸರಿ ಇರೆಗೆ ಹೋವು ಅವಿ ಏನ್ ಕೋಲಾಪನ್ ಇರೆಗೆ ಹೆಡ್ಸ್ ಆವ ಟೈಲ್ಸ್ ಆವ ಹೆಡ್ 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 ಇರೆಗೆ ಟೈಲ್ಸ್ ಆವೆ ಎಂಕ್ ಟೈಲ್ ಬರ್ಚಪ್ಪ ಯಾನ್ ಕಾರ್ದಿಲ್ಲ ಬುಡವನು ಎಂಕ್ ಮಾರ್ಬುಲಾವ್ ಎಂಚಿನ ಅಲ್ಲಿದ ಮಾರೆ ಟೈಲ್ಸ್ ಪಣ್ಣ ಅವತ್ತು ಡಿಜಿಟ್ ಗೊತ್ತಾನೆ ಸರಿ ಟ್ರಾಸ್ ರಾಪಗ ಹೆಂಗ್ ಹೆಡ್ ಹೆಡ್ ಆಹಾ ಹೆಡ್ ಬರ್ದನು ₹5 ದಿಕ್ಕಿನ ನಾನು 85 ಪಾಟ ಒಂದು ಕ್ವಾರ್ಟರ್ಗೆ ಓಡೆ ನಿನ್ನ ಅಮ್ಮಡಿ ಅಲ್ಲಿದೆ ಮಾರೆ ಸೈತು ಬೇರೆ ನಿನ್ನ ಪೂರ ಟೀಮ್ ಬರ್ಪಣ ಪೂರ ದುವೇನ ಅಂದತ ಯಾನ್ ಸರಿ ಇಲ್ಲ ಇರ್ ಬ್ಯಾಟಿಂಗ್ ಇರೆಗೆ ಬಾಲ್ ಮಾಡ್ರೆ ಗೊತ್ತುಂಡೆ ಏ ಬಾ ಅಪ್ಪ ಕಾಂತುನ ಕೇಕೆ ನಾ ಒಂದಿ ಬಾಲ್ ಬಂದ ಇಲ್ಲಡೆ ಬತ್ತಲೆ ತಗೋಬೇರು ನಮ್ಮ ಬಾಲ್ ಎದುರದ ಕೋಲಿ ಫಡಕ್ಕ ಬದ ಮೇ ಇನ್ನ ಪೋರ್ದಾಟ ಬೈದಿ
ವೈದಿನಿ ಎಂಚಿನಕ್ಕೆ ವೈದಿನಿ ಕೋರಿ ಕಟ್ನ ಬಾಲ್ ಹತ್ತು ಬಾಲ್ ಪಾಡ್ರೆ ಬಾಲ್ ಯಾವ ಮಾಡ್ಬ ಐಕ್ ದಾಗಾರು कप्तान ने बल्लेबाजी का फैसला किया है ನಮ್ಮ ಅಲ್ಲಿ ನಿಲ್ತಾರೆ ಈ ನಲಿಪರಿ ಆಕ್ರ ನಲಿಪ ಕ್ರಾಸ್ ವಿನ್ ಅನ್ನತ ನಲಿಪುಲ ನಲಿಪು ಎಲ್ಲ ನೀನೆ ತಾಯೇ ಎಲ್ಲೆಲ್ಲೂ ನಿನ್ನ ಛಾಯೆ ಎಂಚಿನ ಮ್ಯೂಸಿಕ್ ದಯ ಮಾರೆ ದೇವಸ್ಥಾನಕ್ಕೆ ಪರಕೆ ಬಂತಾನ ಒಂದು ಚಿಯರ್ ಗರ್ಲ್ ಮಾರೆ ಬೇತೆ ಮ್ಯೂಸಿಕ್ ಪಾಡ್ಲ ನಿಕ್ಕ ಏನ್ ಕೋಡೆ ಪೀ ಕೊಡ್ತೆ ಇವೇ ರಟ್ಟುಡಿಯೇ ಪೀಟ್ ಒಂಜಿ ಮ್ಯೂಸಿಕ್ ಉಂಟು ಪಾಡ್ಲ कप्तान ने बल्लेबाजी का फैसला किया है जिसका हम सबको था बड़ी बेसब्री से इंतजार वो 6 ball ನಲಿಪು ನಲಿಪು ओ लड़की आंख मारे ओ लड़की आंख मारे ಓಕೆ ಕೊಡಗಿ ಇತ್ತೇನ ಕೈಕಾರ್ ಪಲ್ತಿಜಿಂಡತ್ತ ಬಾಡ್ಮೆ ಆನೆ ಮ್ಯಾಕ್ಸ್ವೆಲ್ ಬೋರ್ದಿತ್ತಿ ಇನಿ ಮಾಲಿಂಗೆ ಬೋರಿ ಈ ಮಾಲಿಂಗ ಲಕ್ಕವನ ಅಸ್ತ್ರ ಈ ಶ್ರೀಲಿಂಗಡ ಉಂಡು ಅಲ್ಲ ಮ್ಯಾಕ್ಸ್ವೆಲ್ ಮೇಟ್ ಬರ್ತೀರ ಮದ್ದಾನೆ ನಾನಾಗಿ ಮದವೇರಿ ಬಂದೆ ಮದಹಾರಿ ನಿನ್ನಲ್ಲಿ ಮದವನ್ನು ತಂದೆ ಮುಚ್ಚೆತ್ತು ಹೀಳಿಟ್ಟು ಮತ್ತಾರೆ ತನಕ ಜನದಲ್ಲಿ ಜಗ್ಗಾಡಿ ಮಾಡೋಣ ಎಂಕ ಇತ್ತೆ ಕನ್ಫರ್ಮ್ ಆಯ್ನಿ ಆಯ್ ಮಾಲಿಂಗೆ ಅತ್ತಾಯ್ ಸಲಿಂಗೆ ಅರ್ಮುದಲ್ಲ ಪೋಪಿ ಎಂದು ಮರ ನನ್ನ ಮಾಡು ಬಾಲ್ ಅಂತ 6 ball लड़की ओ लड़की आंख मारे that's huge that is a big ओ लड़की 6 ball लड़की ಯಾಂದ ಬಾಬಾ ರಸಿಕ ಲಕ್ಕೈ ಅಯ್ಯ ಕುಲು ಸಾಯಿರ ಬಿಡು ಒಂದು ಜಾಕು ನೆಟ್ಟಿ ಮಲ್ಲೆಜಿ ಪಾಡ್ಲಿ that's huge that is a big ಆನಂಜಿ ಬೇಗ ಔಟ್ ಮಾಡ್ಕೊಳ್ಳಿ ಮಾರ ಅಯ್ಯ ಹಾಕೊಂಡು ತಡೆ ಉಜ್ಜಿದಾರ ಬೆರಿಯ ಇಜ್ಜಿ ಮಾರ ನಲ್ತದು ಯಾನು ಐತೆ ಪಂಟೆ ಈ ರಂಚನೆ ಮಾಡ್ಬಿಡ್ಬೋದು ಬಲ ಮಜಾ ಇಂಚಲ ಎಂಕ್ ಇಂದು ಖುಷಿ ಏನಿ ಏಪಲ ಒಂಜೇ ಟೀಮ್ ದಗಳು ಡಿಸ್ಕಷನ್ ಮನ್ಪುನೊಂಡು ಇಂದು ಬೆತೆ ಬೆತೆ ಟೀಮು ನಿಕ್ಕಲ್ನ ಡಿಸ್ಕಷನ್ ನಿಕ್ಕಲ್ನ ಸ್ಪಿರಿಟ್ ಖುಷಿಯಾನ್ ಅವ ಸ್ಪಿರಿಟ್ ಹತ್ತಿ ಬಗ. ಯಾನ ಅಡೆಗಡೆ ಕೇಳಿದ್ದೆ ಮೂಲ ಪೋಣಗ ಓಲ್ ಸ್ಪಿರಿಟ್ ತಿಕ್ಕು ನಾವು ಪೂರಾ ಕುಡಿಕುಲೆ ಓ ಪುಂಜ ಓಟಕ್ಕೆ ವಿಕೆಟ್ ಬರ್ತದೆ ಅಡೆ ಬೋತೀನಿ ಈ ಪುಂಜ ಏರಿಯೇ ಬಜಿ ಹಳ್ಳಿದ ಪುಂಜು ಆಯ್ತುಲೆ ರಕ್ಕಸೆ ಬಜಿ ಹಳ್ಳಿದೆ ಉಂಡುದುಲೆ ಅನ್ನ ಏರನ್ನ ಕ್ರಿಕೆಟ್ ಗೊಬ್ಬರ ಇಂಚ ಬರ್ಪೆರ ಈ ಹಳ್ಳಿದಾಗ್ಲೆ ಮಾತ ಪತ್ತೊಂದು ಯಾಂತುಲೆ ಜರ್ಸಿದುಲೆ ಇಂಟರ್ನ್ಯಾಷನಲ್ ಪ್ಲೇಯರ್ ಮೋಕ್ಲು ಹಳ್ಳಿದಾಗ್ಲಿ ಮಾತ ಮುಂತಲೆ ಲೇ ಹಳ್ಳಿ ಹಳ್ಳಿದಾಗ್ಲು ಬಂದಿದ್ದು ಏಪಲ ಸಸಾರ ಮಲ್ಪೊರ್ಚಿ ಇನಿ ಒಂಜಿ ಹಳ್ಳಿ ಸೇರ್ದೆ ನಮ್ಮ ಭವ್ಯವಾಯಿನ ಭಾರತ ಆತೀನಿ ಹಳ್ಳಿಡ್ ಗೊಬ್ಬು ಒಂದಿತ್ತು ನಂಚಿನ ಚೆನ್ನದ ಮನೆತ ಗೊಬ್ಬು ಇನಿ ನಿಖಿಲ್ ಗೊಬ್ಬುಲ ಚೆಸ್ ಆತೀನಿ ಹುಟ್ಟಿದ ಕ್ರಿಕೆಟ್ ಆತೀನಿ ಅತ್ತೆ ಅಲ್ಲಿಡ್ ಗೊಬ್ಬು ಒಂದಿತ್ತು ಒಂಜಿ ಕಬಡ್ಡಿ ಪ್ರೋ ಕಬಡ್ಡಿ ಅದು ಇನಿ ವಿಶ್ವ ಮಟ್ಟ ಗುರುತಿಸದು ಒಲಿಂಪಿಕ್ಸ್ಗೆ ಪೋಯರ ಮುಟ್ಟ ಆತಂಡು ಆತೆ ಅತ್ತೆ ಭಾರತನ್ನು ಪ್ರತಿನಿಧಿಸದು ರಟ್ಟು ಜನ ಭಾರತಕ್ಕೆ ಬಂಗಾರದ ಪದಕ ಗೆಲ್ಲದ ನಂಚಿನ ಸುಕೇಶ್ ಹೆಗ್ಡೆ ಬೊಕ್ಕ ಮಮತಾ ಪೂಜಾರ್ತಿ ಕಾರ್ಕಳದ ಹಳ್ಳಿದಾಗಲಿಯೇ ಹೌಡ್ಲೆ ಇನ್ನು ಇಂಡಿಯನ್ ಟೀಮುಡು ಇಡೀ ವಿಶ್ವಕ್ಕೆ ಪುದಾರ್ ಗೆಲ್ಲದ ನಂಚಿನ ಇಂಡಿಯಾದ ಕ್ಯಾಪ್ಟನ್ ಆದಿಪ್ಲ KL ರಾಹುಲ್ ನಮ್ಮ ಹಳ್ಳಿದಾಯಿ ಕ್ರೀಡನ್ ಏಪಲ ಕ್ರೀಡದಲ್ಲಕ್ಕೆ ತುಲೆ IPL ಬಣ್ಣದ ಗೊಬ್ಬುದು ಇಲ್ಲದಕ್ಕೆ ಬೀದಿಗೆ ಬಾಡೋಡ್ಸಿ ಉಡಂಜಿ ಬನ್ಪ IPL ಬಣ್ಣದಾದೆ ಇಂಡಿಯನ್ ಪ್ರೀಮಿಯರ್ ಲೀಗ್ ಅವು ಗೊಬ್ಬು ನಕ್ಲೆಗಿ ಅವೇ ಐಟ್ ಬೆಟ್ಟಿಂಗ್ ಕಟ್ನಾಗ್ಲೆಗಿ IPL ಬಣ್ಣದಂಡ ಇಲ್ಲು ಪೂರ ಲಗಾಡಿ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ
V4NEWS Comedy Premier League Season 4 ನೆತ್ತ ಗ್ರ್ಯಾಂಡ್ ಫಿನಾಲೆ ಸೂಪರ್ ಆಯ್ನ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಕಾರ್ ಡೆಕಾರ್ ಹರಿಣಿ ದ ಡಿಫೆಂಡಿಂಗ್ ಚಾಂಪಿಯನ್ಸ್ ಅಂತ ಪನಿಯರ್ ಇಷ್ಟ ಮಲ್ಪೆ ಮಕ್ಕಳಿಗೆ ಒಂಜಿ ಜೋರ್ದ ತಾಟಿ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚೆನೆ ಒಂಜಿ ಹಳ್ಳಿದ ಬಗ್ಗೆ ಒಂಜಿ ಕಾನ್ಸೆಪ್ಟ್ ಇತ್ತು ಹಳ್ಳಿ ಕ್ರೀಡೆದ ಬಗ್ಗೆ ಸೊ ಜನಕ್ಲೆ ಖುಷಿ ಆಯ್ತು ನನ್ನ ಜಡ್ಜಸ್ನ ಕಳಕ್ಕೆ ಏನ್ಗಾಕ್ಲಿಗೆ ಖುಷಿ ಅಂಡ್ ದಾದ ಅಣ್ಣನ ಬಂದು ಶಶಿರಾಜ್ ರಾವ್ ಕಾವೂರ್ ಸರ್ ಪಲ್ಲೆ ಸರ್ ಕಾರ್ ಡೆಕಾರ್ ಹರಿಣಿದ ಬಗ್ಗೆ ಯಾಪಲ್ಲ ಮಸ್ತ್ ನಿರೀಕ್ಷೆ ಪಡು ಇನಿ ಆ ನಿರೀಕ್ಷೆನೇ ದಾಲ ಬೇಜಾರು ಮಲ್ಪಂದಿಲಕ್ಕ ಬಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಕೊಡ್ತೇನೆ ಹೊಸ ಎಂಟ್ರಿ ರಂಜು ಇನಿ ಫ್ರೆಂಡ್ಸ್ ಟೀಮ್ ಹಿಡ್ದು ಇಡೀ ಅತಿಥಿ ಕಲಾವಿದರ ಅದು ಬೈದರು ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಒಂಜಿ ಮಲ್ಲ ಗಂಭೀರವಾಯಿನ ಓಲ ಸಬ್ಜೆಕ್ಟ್ ಇಜ್ಜಂದೆ ತಿಳಿ ಹಾಸ್ಯಡು ಬೋಡಾಯಿನಾಥ ಪಂಚ ಕೊರ್ಪುನಂಚಿನ ಒವೇ ಸಬ್ಜೆಕ್ಟ್ ಕೊರ್ಲೆ ಅವೇನು ರಂಗದ ಮಿತ್ತ ಅವನು ಸಾಬೀತು ಮಾತು ಕೊರ್ಪುನಂಚಿನ ಕೆಪಾಸಿಟಿ ಇತ್ತಿನ ಟೀಮ್ ಒಂದು ಅವು ಅರುಣ್ ಅವಡು ಹರೀಶ್ ಅವಡದು ವಿನಾಯಕ್ ಅವಡು ಇನಿ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಆಂಡು ಎಡ್ಡೆ ಪಂಚ್ ಇತ್ತಂಡು ನಿತಿನ್ ಮಸ್ತ್ ಖುಷಿ ಆಂಡು ನಿತಿನ್ ಎಡ್ಡೆ ಕಬಡ್ಡಿ ಪ್ಲೇಯರ್ ಕಬಡ್ಡಿದ ಒಂದೆಟ್ಟು ಕಳ್ಳಟ್ ಅರ್ರ ಇಂಚ ಪ್ರತಿಭೆನ್ ತೊಜ್ಪಾವೆರ ಅಂಚೆನೆ ಮೂಲು ಬಾರಿ ಶೋಕುಡು ರಡ್ ಮೂಜಿ ಎಡ್ಡೆ ಪಂಚ್ ಕೊರಿಯರ್ ಲಾಸ್ಟ್ ಕೊಂಚ ಎಡ್ಡೆ ಪೊರ್ಲದ ಮೆಸೇಜ್ಲ ನಿತಿನ್ನ ಬಾಯಿಡು ಕೊರ್ಪಾಯರ್ ಅರುಣ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಶಶಿರಾಜ್ ರಾವ್ ಕಾವೂರ್ ಅರ್ನ ವಾದನ್ ಮಂಡಿ ಸಾಯರ್ ಅಂಚಾತ್ ಸರ್ ಜಡ್ಜ್ಮೆಂಟ್ ಕೊರಿಯರ್ ಪಂಡ್ರೆ ಬಂಗ ಪುಣ ತತ್ತುಂಡ ಅವರ ಅಂಚ ತೊಂದರೆ ಸೂಂಬೆ ಪುಸ್ಕ ಪನ್ನೊಂದು ಎಸ್ ಚೈತ್ರ ಶೆಟ್ಟಿ ಪನ್ಲೆ ಮೇಡಮ್ ಒನ್ ಆಫ್ ಮೈ ಫೇವ್ರೆಟ್ ಟೀಮ್ಸ್ ಆ್ಯಂಡ್ ಎಂಕ್ ನೆಟ್ಟು ಪುನ ಮಾತ ಆರ್ಟಿಸ್ಟ್ನ ಕುಲ್ಲ ಬಾರಿ ಇಷ್ಟದ ಕುಲೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಆ್ಯಸ್ ಆರ್ಟಿಸ್ಟ್ ಇಂಡಿವಿಜುವಲ್ ಇಲ್ಲ ಆ್ಯಂಡ್ ಒಟ್ಟಿಗೆಲ್ಲ ನಿಖಲ್ನ ಒಂಜಿ ಎಡ್ಡೆ ಟ್ಯೂನಿಂಗ್ ಉಂಡು ನಿಖುಲ್ ಎಂಚಿನ ಆರ್ಟಿಸ್ಟ್ ಪಂಡ ಐ ಥಿಂಕ್ ನಿಖುಲ್ ಜಾಸ್ತಿ ರಿಹರ್ಸಲ್ ಮಲ್ತಿಜಿನಲ್ಲ ಮುಲ್ಪ ಬತ್ತದು ಎಡ್ಡೆ ಪರ್ಫಾರ್ಮ್ ಮಲ್ತದು ನಮ್ಮನ್ನು ಬಂಜರ ತೆಲ್ಪದು ಪೋಪಾರ್ ಅವು ನಿಖಲ್ನ ಉಲಾಯಿ ಉಪನ ಕೋಆರ್ಡಿನೇಷನ್ ಆತ ಎಡ್ಡೆ ಉಂಡು ಸೊ ಖುಷಿಯಾನ್ ಮಸ್ತ್ ತೆಲ್ತೇನೆ ಕೆಲವು ಕೋಡಿ ಮಾರ್ಕ್ ತೆಪ್ಪರಾಯ್ಜಿ ಅಂಡ ತೆಲ್ತೇನೆ ಬಂಜರ ತೆಲ್ತೆ ವೆರಿ ನೈಸ್ ಪರ್ಫಾರ್ಮೆನ್ಸ್ ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರ ಶೆಟ್ಟಿ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ದಾದ ಪನಿಯರ್ ಇಷ್ಟ ಮಲ್ಪೋರ್ ಸರ್ ಒಂದು ಸ್ಕ್ರಿಪ್ಟ್ ಮಂತಿನ ಕೋಟೆ ಬೈಯಾಗ ಅತಿನಿ ಕಾಂಡೇನ ಬಯ್ಯದ ವಿಷಯದ ಪಾತಿದ್ದಾರೆ ಅದು ಶಶಿ ಬಂಡೇರು ನಿಕ್ಲಿಗೆ ಒಂಜಿ ಎಲ್ಲಿಯದಾಲ ತಿಕ್ಕಂಡಲ ಯಾವನು ಕುಲೋಂದು ಪಾತಿರ್ನಾಗ ರೆಡಿ ಮಂತಿದ ಲೆಕ್ಕ ತಪ್ಪ ಜಿಂಚನ ಬಾಯಿಗೆ ಬರ್ತೀನಿ ಬಕ್ಕ ಅಂಚನೆ ಮಂತ ಸ್ಕ್ರಿಪ್ಟ್ ತಲ್ಪವೇ ರಾತ್ರಿ ಆರು ಫಸ್ಟಿಗೆ ಪಂತೇರು ತುಳುವೇರು ಏಪಲ ಊವೇ ಒಂಜಿ ಕಾರ್ಯಕ್ರಮ ಎತ್ತನಲ್ಲ ಅಕುಲು ಹಾಸ್ಯ ಪ್ರಜ್ಞೆ ಉಲಾಯಿಡ್ ಒಂಜಿ ಓಲಾನ್ಲ ಬರೀಟ್ ಉಪ್ಪುಣು ಅಂಚ ಅವೇನೇ ಒಂಜಿ ಸ್ಫೂರ್ತಿ ಅದಕ್ಕೆ ತಂದು ಅಂಚನೆ ಕುಲ್ಲುದು ಎಡ್ಡೆ ತೆಲ್ಪಾಯರು ಒಂದೇರು ತುಂಬು ಒಂದು ಕ್ರಿಕೆಟ್ದ ಒಂದೇರು ತುಂಬುದ ಬಹುಶಃ ಲಾಸ್ಟ್ ಫೈನಲ್ಗೆಲ್ಲ ನಿಕ್ಲು ಸ್ಪೋರ್ಟ್ಸ್ದ ಒಂಜಿ ನೆನಪತ್ತೊಂದೇ ಬೈದಿನಿ ಇಟ್ಲ ಎಡ್ಡೆ ತೆಲ್ಪಾಯರು ರಂಜನ್ ಒನ್ಸ್ ಅಗೇನ್ ವೆಲ್ಕಮ್ ಸೀಸನ್ 3 ಇತ್ತಿನಾರು ಸೀಸನ್ 4 ಫೈನಲ್ಗೆ ಬರ್ತಾರೆ ಅಂದು ಸರ್ ಮುಗಿಯರನಾಗ ಸೊ ಎಂಕ್ಲೆಗ್ ರಂಜನ್ ಬೊಕ ಇಡೀ ಆಕಲ್ನ ಟೀಮ್ದ ಒಂದು ಕೊರತೆ ತೋಜೊಂದಿತ್ತನು ಸೊ ಹರಿಣಿ ಟೀಮ್ ಅವೇನು ಅಂತೆ ಬರ್ತಿಮಂತ ಅಂತಾರೆ ಅವೇ ಟೈಪದ ಒಂದು ಕಾಮಿಡಿ ಇಡೀ ನೆಟ್ ಸೊ ಇನಿ ಫೈನಲ್ ನೆಕ್ಸ್ಟ್ ಇಯರ್ಗೆ ನೆಕ್ಸ್ಟ್ ಇಲ್ಲ ಕೂಡಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ಪಲೆಕ್ಕ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಬೊಕ್ಕೊಂಜಿ ವಿಷಯ ಪಂಡ್ರೆ ಮರತೋಣ ಮ್ಯೂಸಿಕ್ ಬಾರಿ ಶೋಕ್ ಇತ್ತನು ಮ್ಯೂಸಿಕ್ ಶೆಟ್ರ್ ತಂಗವೇಲು ಡನ್ ಅ ವೆರಿ ಗುಡ್ ಜಾಬ್ ಎಡ್ಡೆ ಬಾರಿ ಪುರ್ಲದ ಸಂಗೀತ ಕೊಡ್ತಾರೆ ಅಭಿನಂದನೆ ಥ್ಯಾಂಕ್ ಯು ಸೋ ಮಚ್ ಮ್ಯೂಸಿಕ್ ದಾರೆ ಎಲ್ಲ ಪುಗಾರಿಯರ್ ಒಂಚೂರು ಅಂಚ ತಂಗವೇಲು ಅಣ್ಣ ಮೂಲ ಪಂಡ್ರೆ ಆಪ್ಜಿ ಸರ್ ಮತ್ತೆ ರೆಡ್ ಮೂಜಿ ಮ್ಯೂಸಿಕ್ ದಕಲು ರೆಡ್ 4 ಟೀಮ್ಗೆ ಅಕುಲೇ ಉಪ್ಪುವೇರು ಅಂಚೆಲ್ಲ ಒಂಚೂರು ಅಕಲಲ್ಲಿ ಒಂದು ಅಂಡರ್ಸ್ಟ್ಯಾಂಡಿಂಗ್ ಉಪ್ಪು ಮ್ಯೂಸಿಕ್ ದಕಲಲ್ಲ ಓಕೆ ವೆಲ್ ಐತ ನಮ್ಮ ಮಾರ್ಕ್ಸ್ ಕೇನ್ಗ ದಾದ ಎಂಚಿ ನಾನು ಬಂದು ಸೊ ಔಟ್ ಆಫ್ 10 9 ಪಾಯಿಂಟ್ಸ್ ಶಶಿರಾಜ್ ರಾವ್ ಕಾವೂರ್ ಆ್ಯಂಡ್ ಚೈತ್ರ ಶೆಟ್ಟಿ 9 ಪಾಯಿಂಟ್ಸ್ ಆ್ಯಂಡ್ ರಾಮದಾಸ್ ಸರ್ 9 ಪಾಯಿಂಟ್ಸ್ ಸೊ ಒಟ್ಟಿಗೆ 27 ಕರೆಕ್ಟ್ ಅದೇ 27 ಪಾಯಿಂಟ್ ಆಲ್ರೆಡಿ ಖಜಾನೆ ಇಡಬಾತು ಬೂರ್ದಾಂಡು ನನ್ನ ಒರಿದಿನ ಪಾಯಿಂಟ್ ನಮಗೆ ಬೊಕ್ಕ ರಿವೀಲ್ ಆದು ಆ್ಯಂಡ್ ಗೊತ್ತಾಪುಂಡು ನಮಗೆ ಸೊ ರಿಸಲ್ಟ್ ಮುಟ ಒಂಚೂರು ಕಾಪುಡು ಹಾಪುಂಡು ಸೊ ಆ್ಯಸ್ ಯೂಶ್ವಲ್ ನಮಗೆ ಸೀಸನ್ ಅವಾರ್ಡ್ ಬೊಕ್ಕ ಕೊರಿಯಾರೆ ಬಟ್ ನಮ್ಮ ಇನಿ ಸೀಸನ್ 4ದ CPL ದ ಜರ್ನಿ ಮುಗಿಯುಂಡು ಅಂಚೆ ಅದು ಪ್ರತಿ ಒಂಜಿ ಆರ್ಟಿಸ್ಟ್ಗಳ ನಮ್ಮ V4NEWS ಪರವಾದ ಒಂಜಿ ನೆಂಪುದ ಕಾಣಿಗೆ ಕೊರ್ಪುನ ಅಂಚಿನ ಪೊರ್ತು ಸೊ ಏನು ಅತಿಥಿ ನಕ್ಲೇನು ವೇದಿಕೆದ ಮಿತ್ರ ಪುನಃ ದಯಮಲ್ತದಾಕಲು ಮಿತ್ತ ಚಾವಡಿಗೆ ಬರೋಣ ಬಂದು ವಿನಂತಿ ಮಲ್ತಂದುಲ್ಲ ಇನ್ನೀತ ನಮ್ಮ CPL ನಡಪೆರ ಕಾರಣ ನಮ್ಮ ಟೀಮ್ ಸುಂಕದಗಟ್ಟೆ ಉರ್ವ ಸ್ಟೋರ್ ನೆತ್ತ ಒಂಜಿ ನೇತೃತ್ವದ ಆಪುನಂಚಿನ ಈ ಗ್ರ್ಯಾಂಡ್ ಫಿನಾಲೆ ನೆತ್ತ ಮೆಂಬರ್ಸ್ ನಕ್ಲೇನೆ ಅದು ವೇದಿಕೆದ ಮಿತ್ರ ಎತ್ತೊಂದುಲ್ಲ ಗೌರವ್ ರಕ್ಷಿತ್ ಸೃಜನ್ ಬಾಲಚಂದ್ರ ದಯಮಲ್ತದ ಮಿತ್ತ ಚಾವಡಿ ಬರೋಣ ಬಂದು ವಿನಂತಿ ಮಲ್ತೊಂದುಲ್ಲ
ಸೊ ಐತ ಒಟ್ಟುಗು ಯಾನ ಅತಿಥಿ ನಕ್ಲೆಲ್ಲ ಮೆತ್ತ ಚಾವಡಿಗೆ ತೊಂದುಲ್ಲ ಸ್ಪರ್ಶ ಕಲಾ ಮಂದಿರ ನೆತ್ತ ಮಾಲಕರಾಯನಂಚಿನ ಅಂಚೆನೆ ನಮ್ಮ CPL ದ ಒಂಜಿ ಸೀಸನ್ ನಮ್ಮ ಅವಲೆ ಮಲ್ದ ಅರ್ನ ಸ್ಪರ್ಶ ಕಲಾ ಮಂದಿರ ಸುಭಾಷ್ ಚಂದ್ರ ಜೈನ್ ದಯಮಲ್ ಮೆತ್ತ ಚಾವಡಿ ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಆಯ್ತಾ ಒಟ್ಟುಗು ವಿನ್ಸಮ್ ವಿನಾಯಕ ಮಾರ್ಕೆಟಿಂಗ್ ನೆತ್ತ ಉಮನಾಥ್ ಸರ್ ದಯಮಲ್ ಮೆತ್ತ ಚಾವಡಿ ಬರಡು ವಿನಂತಿ ಮಲ್ತೊಂದುಲ್ಲ ಫೋರ್ಟೆಕ್ ಸೊಲ್ಯೂಷನ್ಸ್ ನೆತ್ತ ಮಾಲಕರಾಯನಂಚಿನ ಅಂಕಿತ್ ಕರ್ಕೇರ ದಯಮಲ್ ಮಿತ್ತ ಚಾವಡಿ ಬರಡು ವಿನಂತಿ ಮಲ್ತೊಂದುಲ್ಲ. Thank you so much team Car Decor Harini, thank you so much. Thank you so much team Sungadagadde, thank you so much. ನಮ್ಮ ಸ್ಪರ್ಶ ಕಲಾ ಮಂದಿರದ ಮಾಲಕರು ಸುಭಾಷ್ ಚಂದ್ರ ಜೈನ್, ಥ್ಯಾಂಕ್ ಯು ಸೋ ಮಚ್ ಸರ್. ಇವ್ರನ್ನ ನಿರಂತರ ಸಪೋರ್ಟ್ V4 ನ್ಯೂಸ್ ನಮಿತ್ ಉಪ್ಪಾಡು, ಥ್ಯಾಂಕ್ ಯು ಸೋ ಮಚ್. ಸೊ ಅಂಚನೆ ವಿನ್ಸಮ್ ವಿನಾಯಕ ಮಾರ್ಕೆಟಿಂಗ್ ಉಮನಾಥ್ ಸರ್, ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯುವರ್ ಪ್ರೆಸೆನ್ಸ್. ಸೊ ಆಯ್ತು ಒಟ್ಟಿಗೂ ಲಕ್ಷ್ಮಣ್ ಸರ್ ರೆಡ್ಡೆ ಸ್ಪೋರ್ಟಿವ್ ಬಾಸ್ಕೆಟ್ಬಾಲ್ ಸ್ವಿಮ್ಮರ್, ಆಯ್ತು ಒಟ್ಟಿಗೆ ಅಂಕಿತ್ ಸರ್ ರೆಡ್ಡೆ ಕ್ರಿಕೆಟರ್ ಆ್ಯಂಡ್ ದುಮ್ಮು KL ರಾಹುಲ್ ಒಟ್ಟಿಗೆ ಗೊಬ್ಬುದೇರಾರು, ಅನಿಲ್ ಕುಂಬ್ಳೆ ನಮ್ಮ ಕೋಚಿಂಗ್ ಸೆಂಟರ್ ಇಲ್ಲ ಆರು ಇತ್ತೇರು ಬಂದು. ಸೊ ಆರ್ ಸ್ಪೋರ್ಟ್ಸ್ ಪರ್ಸನ್ಲ. ಸೊ ಥ್ಯಾಂಕ್ ಯು ಸೊ ಮಚ್ ಜೋರ್ದ ತಾಟಿ ಆ್ಯಂಡ್ ಅಂಚೆನೆ ಕಲಾವಿದರಿಗೆ ಕೊಂಚ ಸಪೋರ್ಟ್ ಆವಡನ್ ಬಂದು ಆರು ಸ್ಪಾನ್ಸರ್ಲ ಮಲ್ದೇರು ನಮ್ಮ ಗ್ರ್ಯಾಂಡ್ ಫಿನಾಲೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯುವರ್ ಸಪೋರ್ಟ್ ಸರ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್. Comedy Premier League Season 4, the 4th place goes to Car Decor Harini. Car Decor Harini dakul dayamaltu barodu bandu vinanti maltodulla mitta chawadige. So PMR Gold and Diamonds mokledu the 10,000 cash and a memento. Okay, tuyarate inita super ainanchina performance inita episode du onjat performance and onjat gammat nikul tuyaru and grand finale da performance epalo super upun and ee sati antu vibhinnavainanchina concept dottige nama enma team la ready adu kaatugulder. So anyways, that's all for the night. Inita super ainanchina performance soon nikul enjoy maltaru nana inita ಕಾರ್ಯಕ್ರಮ ಮುಗಿಪುನಂಚನ ಪೊರ್ತು ನನಾತ್ ಎಂಟರ್ಟೈನ್ಮೆಂಟ್ ನನಾತ್ ಗಮ್ಮತ್ ದೊಟ್ಟಿಗೆ ನಮ ವರ್ಪ. ಅಂಟಿಲ್ ದೆನ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ 3 ಜನ ಜಡ್ಜಸ್ಗೆ ಶಶಿರಾಜ್ ರಾವ್ ಕಾವೂರ್, ಚೈತ್ರಾ ಶೆಟ್ಟಿ and Maim Ramdas sir. Thank you so much sir. And panandu ಕಾರ್ಯಕ್ರಮ ಮುಗಿಪುನಂಚನ ಪೊರ್ತು finally this is Vinit Kumar signing off from this final mega showdown of Comedy Premier League Season 4. Until then, bye bye, take care and stay tuned to Sun Premium Arpane Malpunanchina Comedy Premier League Season 4. Comedy Premier League, Comedy Premier League. Sun Premium Refined Sunflower Oil presents Comedy Premier League Season 4, powered by Land Trades Builders and Developers, Aruna Masala, Prestige Group, Hospitality Partner, The Ocean Pearl, Automobile Partner, Volkswagen Mangalore. Co-sponsored by Heaven Rose, Pallavi's Nutrimix, BDG Pi Enterprises, SL Shade Jewelers and Diamond House, Calgary, Car Decor, Wagmi Cine Creations, Vinayaka Marketing, SN Enterprises, Highlight Lighting Studio, Kling Krishna Cafe, Hotel Rupa, Dr. M.V. Shetty Group of Colleges, West Coast, Bhima, Black and Black Fashion Analyst, St. Joseph Engineering College, Costume Cottage, Induscare Equipments, Glitz Entertainment, SDM College Ujire, Vasudev Stores, Olympic Sports, Evergreen Garments and Exports and Digital Planet.